ನಮಸ್ಕಾರ ಬಂಧುಗಳೇ, ನಮ್ಮ ಕ್ರಿಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್ಗೆ ತಮಗೆಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಯಾರೆಲ್ಲ ಹೊಸದಾಗಿ ನಮ್ಮ ಚಾನಲ್ ನೋಡುತ್ತಿರುವಿರಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಈ ವಿಡಿಯೋಗೆ ಲೈಕ್ ಕೊಡಿ, ನಿಮ್ಮ ಸ್ನೇಹಿತರೆಲ್ಲರಿಗೂ ಶೇರ್ ಮಾಡಿ. ಉಡುಪಿಯ ಪುಣ್ಯಕ್ಷೇತ್ರದ ಪರಿಚಯ ಮಾಡುವ ನಮ್ಮ ಸಣ್ಣ ಪ್ರಯತ್ನಕ್ಕೆ ನಿಮ್ಮ ಸಹಕಾರ ಬಹು ಅಗತ್ಯ. ಫೇಮಸ್ ಫಿಲಿವೇಶದ ತಂಡ ಏನಂಚಿನ ಫ್ರೆಂಡ್ಸ್ ಕೊರಂಗ್ರಪಾಡಿದ ತಂಡದೊಟ್ಟಗುಲ್ಲ ಮೂಲ ನಮ್ಮ ಒಟ್ಟಿಗೆ ಸೇರಿದರೆ ನೆಗ್ಲೆಕ್ಟೆಡ್ ರೋಮಿಯೋ ಪಂದೆ ಫೇಮಸ್ ಆಯ್ನಂಚಿನ ಪ್ರಜ್ವಲ್ ಶೆಟ್ಟಿ ಮೇಲ್ಡಂಜಿ ನಮ್ಮ ತುಳುನಾಡ್ದ ಫಿಲಿವೇಶದ ಬಗ್ಗೆ ಒಂಜಿ ಪಾತೆರ್ಗ ಅಣ್ಣ ನಮಸ್ತೆ. ಎಂಚ ನಮ್ಮ ತುಳುನಾಡ್ದ ಒಂಜಿ ಫಿಲಿವೇಶದ ಬಗ್ಗೆ ಇರಂಜಿ ಪಾತೆರ ತುಳುನಾಡ್ದ ಫಿಲಿವೇಶದ ಬಗ್ಗೆ ಮಾತಾಡುವಾಗ ನಮ್ಮ ರಡ್ಡು ಒಂಜಿ ಮಂಗಳೂರು ಸೈಡ್ ಪೋಂಡ ಬೇತನೇಶ್ವರಿ ಇಂಚಿ ಸೈಡ್ ಬಣ್ಣ ಬೇತನೇಶ್ವರಿ ಎಂಕಿ ತಿಳಿದ ಪ್ರಕಾರ ಉಡುಪಿ ಸೈಡ್ ನಮ್ಮ ಕೃಷ್ಣ ಜನ್ಮಾಷ್ಟಮದ ಪಿಲಿ ಪಾಡೊಂದಿಲ್ಲ ಕೃಷ್ಣ ಬೇತ ಬೇತ ವೇಷ ಅಂಚ ಬಂದು ಮಂಗಳೂರು ಸೈಡ್ ಪೋಂಡ ಮಂಗಳದೇವಿ ಅಂಚಾದ ವ್ಯತ್ಯಾಸ ಉಪ್ಪು ಮಂಗಳೂರು ಬೊಕ್ಕ ಐತ ಬಗ್ಗೆ ಆತು ಉಂಡಿಜಿ ನಾಲೆಜ್ ಬಟ್ ಅಷ್ಟಮಿ ಬಗ್ಗೆ ಅವ್ರು ಸೆಟ್ ದೂರ ಇಂತ ಬರ್ಪ ಇಂತ ಮುಲ್ಪ ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ್ರಪಾಡಿ ಹೋಯ್ದ ಅಂಚೆ ನಮ್ಮ ಕೃಷಿ ತಿಕ್ಕಿಯರು ಮಸ್ತ್ ಖುಷಿ ಆದ್ ತುಂಬು ಪೂರ ಒಂದು ಅಷ್ಟಮಿ ಕವರ್ ಮಾಡ್ಕೊಂಡು ಪ್ಲಾನ್ ಆಯ್ತ. ನಮ್ಮ ಉಡುಪಿದ ಸಾಂಪ್ರದಾಯಿಕ ಪಿಲಿತ ಬಗ್ಗೆ ಒಂಜಿ ಪಾತೆರ ಮುಲ್ಪದ ಪಿಲಿತ ಬಗ್ಗೆ ಮಾತಾಡುವಾಗ ನಮ್ಮ ಮುಲ್ಪ ಜಟ್ಟಿಗಟ್ಟೆ ಡಿಫ್ರೆನ್ಸ್ ಇಲ್ಲಿ ಒಂಜಿ ಬಟ್ ನಮ್ಮ ಕುಡ್ಲ ಪಕ್ಕ ಇಂಜಿ ಸೈಡ್ ಬಂದಾಗ ಮಸ್ತ್ ಡಿಫರೆನ್ಸ್ ಬರ್ತದೆ. ಒಂಜಿ ನಮ್ಮ ಟೊಪ್ಪಿ ಬೇತೆ ಆಂಡ ಒಕ್ಕ ಐತೊಟ್ಟಿಗೂ ನಮ್ಮ ಮುಲ್ಪ ಜಟ್ಟಿ ಕಟ್ಟು ಅವ್ರ ಜಟ್ಟಿ ಪೂಜಿ ఒక ನಲಿಕೆಡ್ಲ ಕೆಲವು ವ್ಯತ್ಯಾಸ ಬರ್ತದೆ. ಬಟ್ ಬೊಕ್ಕ ಮೇನ್ ವ್ಯತ್ಯಾಸ ಏನ ಬಂದಾಗ ಮುಲ್ಪ ನಮ್ಮ ಅಷ್ಟಮಿ ದಪ್ಪಗ ಜಾಸ್ತಿ ಪಿಲಿ ಪಾಡು ಇತ್ತ ನವರಾತ್ರಿಗಳ ಶುರು ಆದ ಬಟ್ ಮೇನ್ ಎಂಕಲೆಗೆ ಅಷ್ಟಮಿ ಮುಲ್ಪ ಕುಡ್ಲ ಸೈಡ್ ಪೂರ ಪೋಂಡ ದಸರಾಗೆ ಮೇನ್. ಸೊ ಅವೇ ಅದೇ ಈರು ಪಿಲಿವೇಶ ಪಾಡ್ದಿನ ಅನುಭವ ಉಂಡೆ ಇರೆಗೆ ಎಂಕಲ ಊರುಡು ಪಾಡ್ದ ಲಾಸ್ಟ್ ಇಯರ್ ಪಾಡ್ದಿತ್ತ ತುಂಬು ವರ್ಷ ಪಾಡ್ದಿತ್ತ ರಡ್ಡು ವರ್ಷ ಪಿಲಿ ಪಾಡ್ದಿತ್ತ ಅಷ್ಟಮಿಗೆ ಪಾಡ್ದಿನಿ ಕೃಷ್ಣ ಮರಾಠ ಅಲ್ಪನೆ ಕೆಲವು ಟೀಮ್ ಅಲ್ಪನೆ ಮೊಸರಡಿಕೆ ಒಪ್ಪುಂಡು ಮೊಸರಡಿಕೆ ಟೈಮ್ ಅಕ್ಕಲ ಮೆರವಣಿಗೆ ಕಾಂಪಿಟಿಷನ್ ಅವು ಉಂಡು ಮಸ್ತ್ ಪಂಚಾಯತ್ ಅಷ್ಟಮಿ ಟೈಮ್ ಇಂಚಿ ಉಡುಪಿ ಸೈಡ್ ಹೈಯೆಸ್ಟ್ ಪಿಲಿ ಪಾಡ್ದು ಇತ್ತ ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ್ರಪಾಡಿ ಟೀಮ್ ದೊಟ್ಟುಗುಲ್ಲ ಮೊಗಲನ ಬಗ್ಗೆ ದಾಲ ಅಭಿಪ್ರಾಯ ಉಂಡೆ. ಮುಗುಲ ಬಗ್ಗೆ ಮಾಡ ರಕ್ಷಿ ಶೆಟ್ಟಿ ಎಲ್ಲ ಥ್ರೂಟ್ ಎಂಕ್ಲೆಗೆ ಆಕ್ಚುಲಿ ಉಳಿದವ್ರ ಕಣ್ಣಂತೆ ಉಳಿಗಳ ಕಣ್ಣಂತೆ ಉಳಿಗಳು ಹಾಕಲನೆ ಬಾರಿ ಅಂಜಿ ಡೈಮಂಡ್ ಬಾಡ ಮಧ್ಯ ಒಕ್ಕ ಎಂಕ್ಲೆಗೆ ತುಂಬುಡು ಇಂಚಿ ಗೊತ್ತುಂಡು ದೇಪನ ಮಕ್ಕಳು ಕಾಂಪಿಟಿಷನ್ ಪೂರ ಹೆಚ್ಚಿನ ಕಡೆ ಪೋಂದಿತ್ತೇವೆ ಒಕ್ಕ ಮಕ್ಕಳ ಕಾಂಪಿಟಿಷನ್ ತೂರ ಎಂಕುಲ್ಲ ಪೋಂದಿತ್ತು. ಸೊ ಅಂಚಾದ್ ಫೇಮಸ್ ಉಡುಪಿ ಸೈಡ್ ಒಂಜಿ ಪುದಾರ್ದ ಒಂಜಿ ಎಟ್ಟೆ ಪುದಾರ್ದ ಒಲಿಗಳು ಬಂದ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ್ರಪಾಡಿ ಮುಲ್ತ ಏನ ಬಂಡ ಐತ ಅಖಿಲೇಶ್ ಬಂದು ಒಂಜಿ ಪಿಲಿ ಉಂಡು ಐತ ಅರ್ನ ಬಗ್ಗೆ ಗೊತ್ತುಂಡೆ ಇದೆಗೆ ಪರ್ಟಿಕ್ಯುಲರ್ ಆದ ಎಂಕ್ ಪುದಾರ್ ಎಂಕ್ ಎಕ್ಸಾಕ್ಟ್ಲಿ ಗೊತ್ತಿಜಿ ದೇಪನ ಎಕ್ಲಿಂಪುರ ಏನು ದೂತಿನ ಪೂರ ರಂಗಡು ಉಪ್ಪನಾನೆ ದೂತಿನಿ. ಸೊ ಅಂಚದ ಎಂಕ್ಲಿಗೆ ಆಗಲ್ಲ ಪುದಾರ್ ಎಕ್ಸಾಕ್ಟ್ಲಿ ಗೊತ್ತಿಜಿ ಬಟ್ ಅದು ಓಕೆ ಥ್ಯಾಂಕ್ಸ್. ಓಕೆ ಎಂಕುಲಿತ್ತ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ್ರಪಾಡಿದ ಟೀಮ್ ದೊಟ್ಟುಗುಲ್ಲ ಮೂಲಿತ್ತ ನೀಲಕಂಠ ಬೊಬ್ಬು ಸ್ವಾಮಿದ ಮುಖ್ಯಸ್ಥರ ಅಂಚಿನ ಪುದರನ್ನ ಇರ್ನ ನೀಲಕಂಠ ಬೊಬ್ಬು ಸ್ವಾಮಿ ಅರ್ಚಕರಾದ ಎನ್ನ ಪುದರ್ ಅಭಿಲಾಷ ಬಂದದ್ದು ದೇವೇನ ಸೇವೆ ಮಾಡ್ಕೊಂಡು ಎಂಕಲಿಗೊಂದು ಭಾಗ್ಯ ಬರ್ತದೆ. ದಾನಂಜಿ ಜವಣರ್ನಂತ ಕೂಡೊಂದು ಒಂಜಿ ಕೊಟ್ಟದ್ದು ಒಂದೇ ಜವಣರ್ನಂತ ಕೂಡೊಂದು ದೇವೇರ ಎಂಕಳು ಏನ ಪೂರ ಮಲ್ಪೊಂದು ಬೈತೀರ ಎಂಕಲಾದ ಮಲ್ಪ ನಾಲಿಲ್ಲ ಓದು ಜೋಲಿಗೆ ಬುಕ್ಕೆಲ್ಲಿ ಪಾಡೊಂದು ಎಂಕಲು ದೇವೇರಡ ಆಪಿನ ಚಿತ್ತನ ಕಾರ್ಯ ಬಟ್ ಎಂಕಲ ಏನಪ್ಪದ ಆಪುಂಡು ಆತ ಮಲ್ಪೊಂದು ಬೈದ ಇದು ಮುಟ್ಟ ಮಲ್ಪೊಂದು ಬೈತೀವಿ ನನ್ನ ತುಂಬಗುಲ್ಲ ಎಂಕಲ ಏನಪ್ಪರ ಮಲ್ಪಾರ ಆಪುಣಿಂದ ಎಂಕಲ ಆಪುಣಿಂದ ಬಂದ ಎಂಕಲ ಬಲ ಕೊರಿಯೋದ್ರಿಂದ ಮಲ್ಟೊಂದು ಹೋಗ್ತಿ ಎಂಕಲು ಈ ಜಾಗಡು ಸಾನ್ನಿಧ್ಯಡು ಚಾಕ್ರಿ ಮಲ್ತೊಂದು ಇನ್ನಿತ ಚಾಕ್ರಿ ಮಲ್ತೊಂದುಲ್ಲ ಎಂಕಲ ಜವಣಿಯರು ಮಾತ್ರ ಇಂತ ಎಲ್ಲದ ಪಿಲಿತ ರಂಗ ಪಾಡೊಂದು ನಾಲಿಲ್ಲದು ಜೋಲಿಗೆ ಪಾಡೋನು ಸುಗ್ಗಿಲು ಪಾಡೋನು ಹೋಗ್ಬೇಕು ಹೋಗಿಲ್ಲ ಇದು ಬರ್ತೀನಿ ಅಂತಿನ ಪಣ ನೋಡು 4 ಜನಟ ಅಂಚಿಂಚಿ ಏರು ಕೊರಿಯಾಡಲ್ಲ ಹೊರಗಜ್ಜಾಗ ಎನ್ನ ವಂಚನೆ ಸೊತ್ತು ಬರಬೇಕು ನಮ್ಮ ವಂಚನೆ ಸೊತ್ತು ಬರೋದು ಆಯ್ತು ಕಲೆ ಬರ್ತದೆ ಐಕೆ ನಾಲಿಲ್ಲ ಜೋಲಿಗೆ ಬುಗ್ಗಿಲು ಪಾಡೊಂದು ಅವು ಆಯ್ತು ಗೇತು ಕೊರಿಯಲ್ಲ ಬರ್ತದೆ ಆಯ್ತು ಒರಿನ ಕಾಸದು ಹೊರಗಜ್ಜಾಗ ಶಿಲಾಮಯ ಅಂತ ಪೀಠದ ರೂಪ ಮಲ್ತೊಂದಿಲ್ಲ ಶಿಲಾಮಯ
అంటే మీకు గతి విద్యార్థులు ఇంకా ఏనా కూడా మలపవరం ఎంగలి ಗೊತ್ತು ರಂಗ್ ಅಂತ ಪಿಲಿತ ರಂಗ್ ದುಮ್ಮೂರು నుంచి 17 ವರ್ಷ എനിക്ക് ಅವನ್ ಬರೋದು ಪಿಲಿತ ರಂಗ್ ಆ 17 ವರ್ಷದ నుంచి ಇಲ್ಲಿ ಮುಟ್ಟಲ್ಲ ಸಂಪ್ರದಾಯ ಹಿರಿಯಕಲಿ ಏನಪ್ಪರ ಮಾಡ್ತಾ ಬೇಕು ಅವೇನೇ ಮಾಡ್ತಾರೆ ಫೋನಲ್ಲಿ ರೀ ಜವಣಿ ಅಲ್ಲ ಬೇತ ರಂಗ ತಂದೆ ಉಡುಪಿದ ಒಂದು ಅವೇನು ಮಾತ್ರ ಬಿಟ್ಟು ಎನಿಕಲ್ ಅಂತೇನೆ ಉಡುಪದ ನಿಖಲು ತೂಲೆ ನಮ್ಮ ಈ ಹಿರಿಯರು ಕೂಡ ಏನೋ ಮಾಡ್ಕೊಂಡು ಅವೇ ಕಷ್ಟ ತಂದೆ ಹೊಸತದಾರ ಹೊಸ ಬರ ಒಂದೇ ಇನ್ನು ಕೂಡ ಈಗ ಬೈದ್ರೆ ಅನ್ಸುತ್ತೀನಿ ಈಗ ನಾವು ಕೂಡ ಮಾಮೂಲಿ ಅಲ್ಲ ಕಟ್ಲೆ ಬಗ್ಗೆ ಏನು ಕೂಡ ಮಾಡ್ಕೊಂಡು ಮಾತ್ರ ಹಿರಿಯಕ್ಕೆ ಮಾಡಿದ್ರೆ ಮಾತ್ರ ಮಾಡ್ಕೊಂಡು ಇನ್ನು ಕೂಡ ಮಾಡ್ಕೊಂಡಿಲ್ಲ ನನ್ನ ತುಂಬದ ಜವನ ಇರಲ್ಲ ಅವೇ ನೆಕ್ ರೀತಿ ಬೋರ್ ಬಂದಿದೆ ಎಂಗಳ ಅಭಿಪ್ರಾಯ ನಮ್ಮ ಇತ್ತೇನ ಬಂಡ ಉಡುಪಿದ ಪಿಲಿ ಸಾಂಪ್ರದಾಯಿಕ ಒಂಜಿ ಪ್ರಾಮುಖ್ಯತೆ ಕೊರ್ಪಿನ ಪಿಲಿ ಮುಲ್ತ ಬಗ್ಗೆ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ್ರಪಾಡಿ ಒಂಜಿ ಪ್ರಾಮುಖ್ಯರ ಆದುಲ್ಲಾರ್ ಮೂಲ ಏತ್ ನಿಗುಲು ಪ್ರಾಮುಖ್ಯತೆಯನ್ನು ಕೊರ್ಪರ್ ಪಿಲಿತ ಬಗ್ಗೆ ಬಂದ ಪ್ರಾಮುಖ್ಯ ಬಂದ ಎಂಕೆಲೆಗೆ ಹಿರಿಯಕ್ಕೆ ಏತ್ ಪಂತೆ ಆತನ ಮಂತಂದು ಬಂದು ಅವ್ರು ತುಂಬ ಎಂಕೆಲೆ ಬಕ್ಕ ಹೊತ್ತಿನ ಕೂಡ ಬಂದೆ ನಿಖಲ ಅವು ಕಲರ್ ಮಾಡಿದ್ರು ಒಂದು ಕಲರ್ ಮಾಡಿದ್ರು ಎಂಕ್ಲ ಮಂತ್ ಮಾನ್ಯತೆ ಕೊರ್ಪುಜ ಪಂಡ ಎಂಕ ತುಂಬ ಹಿರಿಯಕಲ್ಲ ದಂಗದ போய் ಕಾಪು ಹೊಸತ್ತು ಬತ್ತಿನಿಂದ ಎಲ್ಲ ಕುಡಂಜಿ ಕುಡಿಯೋರಿ ಬಂದ್ವಿ ನಂಗೆ ಹೊಸತ್ತು ಕೊರಿಚಿ ನಮಗೆ ಉಡುಪಿದಾದ ಉಂಡು ಅವೇ ಮಾತಂದು போய் ಎಲ್ಲರೂ ಬಂದ್ಪೇರು ಉಡುಪಿಗೂ ಕೃಷ್ಣಗ್ಲ ಪಿಲಿಕ್ಲದ ಸಂಬಂಧ ಅಜ್ಜಿ ಅನ್ನ ಸಂಬಂಧ ಮಸ್ತ್ ಉಂಡು ಆಯೇ ಜೋಕುಲಾಟಿ ಕಡೆ ಗೋವುನೊಟ್ಟು ಹುಟ್ಟಿನಂಚಿನ ಕೊಟ್ಟುಡು ಕೆಲವರು ಜೋಕುಲು ಕೂಡ ಈ ತುಂಬದ ತೆರೆದ ಮಂತ ಜೋಕುಲು ಈ ಬೆಣ್ಣೆ ಈ ಗೋಮಯ ಗೋಮೂತ್ರ ಕೂಡ ಮೇಕ್ ರಟನ್ ಕೃಷ್ಣ ಹುಟ್ಟಿನ ಅಂಚಿನ ಕೊಟ್ಟು ಮೇಕ್ ರಟ ಒಂದು ಆ ರಟನೆ ಅಂಚಿನ ಪೇರು ಕೂಡ ಉಂಟು ಪೇರು ಕೂಡ ಏನಂಚಿನ ಕೊಟ್ಟು ಅವು ಒಂಜಿ ಮೇಕ್ ಊರಿನಾಗ ಈ ರಂಗದ ಕಾದು ಬುಲ್ದು ಪಿಲಿತಕ್ಕ ಅವೇನು ಪೂರ ಪಿಲಿತಕ್ಕ ಮಾತ್ರ ಈ ಗೋಲೆಂ ಪೂರ ಮೇಪಿನ ಅಂಚಿನ ಕೊಟ್ಟು ಕೈಕಲಿ ಪೂರ ಕೈ ಕಂಜಿಲೆಗೆ ಕೋಡಿಪೋನ ಅಂಚಿನ ಪೂರ ಮಾತಂದ್ರೆ ಒಕ್ಕಡಿ ಜನ ಜೋಕುಲಾಟಿಗೆ ಅವರ ಪಿಲಿಲ ಕೃಷ್ಣ ಪರಮಾತ್ಮ ಒಂಜಿ ಕೊಡ್ತಿದ್ರು ಪಿಲಿ ಪಾರ್ದಕ್ಕೆ ಪಂಪಿನ ಅಂಚಿನ ಎಂಗಲಿಗೆ ಹಿರಿಯಕ್ಕೆ ಪಂಪಿನ ಒಂದು ತೆರಿದ್ನಲ್ಲಿ ಪಂತೀರು ಅವೇನಿಗೆ ಬಂತೀನಿ ಬಟ್ ಎಂಗಲಿಗೆ ಐತ ಬಗ್ಗೆ ಮಾತಾ ಗೊತ್ತಿಚ್ಚು ಕೃಷ್ಣಾಯಶ ಬಂತ ಪಿಲಿ ಬಂತ ಕೃಷ್ಣ ಎಲ್ಲ ಪಿಲಿಬಾರ್ದ ಈಗ ಒಂಜಿ ಕೊಟ್ಟದ್ದು ಕಾಲೋಡು ಎಂಗಲಿ ಬಂತೀವಿ ಇದು ಕೂಡ ಮನ ಮಾಡ್ತೀರಿ ಈಗ ಬಂದ ಉಡುಪಿಗೆ ಎಲ್ಲ ಸಂಬಂಧ ಇತ್ತು ಉಡುಪಿಗೆ ಮಸ್ತ್ ಸಂಬಂಧ ಇದೆ ಕೃಷ್ಣಗಳ ಉಡುಪಿ ಪಿಲಿಗೆ ಮಸ್ತ್ ಸಂಬಂಧ ಇತಿಹಾಸ ತೂವರೆಕೊಂಡಿದ್ದ ಅಂದ ಪಿಲಿ ಒಂಜಿ ಕೊಟ್ಟುಡು ಕೃಷ್ಣ ಮಠಟ್ಟು ಒಂಜಿ ಮೋಕದ ಸ್ವಾಮಿಲ್ಲ ಪಿಲಿ ಒಂದು ಬೆತ್ತ ಮೇರೆ ಬಚ್ಚಿ ಪಿರ ಬೈಜಿ ಅವು ಒಂಜಿ ಪಿಲಿ ಬಸದನ್ನು ತಿಂದು ಹೋಗ್ತಂದು ಪಂಚಾಯತ್ ಆ ಪಿಲಿ ಹೂವು ಸ್ವಾಮಿಲ ಶೋಕ ಉಡುಪೇರಿಗೆ ಆ ಶೋಕ ಆರ್ಲಂಜಿ ಉಪವಾಸ ಕುಲ್ವೇರಿಗೆ ಒಂದು ಪಿಲಿ ಬರ್ತದ್ದು ಒಂದು ದಾನಿ ಮೇರೆ ಸ್ವಾಮಿಲಿ ಇಂಚ ಹತ್ತಿರ ಬಂದ ತೂದು ಬಂದ ಅವೇ ಉಪವಾಸ ಕುಂದು ಅವಳಂಚನ್ನು ಬಂದಿದ್ದಿನ ಅಂದಲೇ ಆ ಜೀವ ಬಿಡ್ತೀನಿ ಅಂತ ಹೇಳ್ತಿದ್ದ ಇತಿಹಾಸ ಅಲ್ಲ ನಮ್ಮ ಕೃಷ್ಣ ಮಠ ದೂರ ಉಂಡು ತೋಜುಂಡು ಆ ಪಿಲಿ ಬಂದ ದಾದ ಬಂದು ತೋಜ ಗೊತ್ತು ಮರಣಿದ ಮತ್ತು ಇದೆ ಹೆಚ್ಚಿನ ಹೆಂಗೆ ಗೊತ್ತಿರ್ತಿದ್ವಿ ಮರಣಿಪುರ ನಮ್ಮ ಇಡೀ ತಂಡ ಉಡುಪಿ ಜಿಲ್ಲೆದ ಪೂರ ತಂಡ್ರು ಒಟ್ಟಾಗ್ಬೋದು ಸಾಂಪ್ರದಾಯಿಕ ಒಂಜಿ ಹೋದು ಕೃಷ್ಣ ಮಠ ಆಯ್ತು ಪಂಚ ಅಲ್ಪ ಪಂಚಿನ ರೀತಿಗೆ ಪನೊಂದಿಲ್ಲ ಆತಿ ಹಾಗೆ ಎಂಗೆಲ್ಲ ಮಸ್ತ್ ಗೊತ್ತಿತ್ತು ಎಂಗೆಲ್ಲ ಹಿರಿಯಕಲೆಲ್ಲ ಬಂದಿರಿ ಪಿಲಿತ ರಂಗು ಬಾರ್ದು ಹಾಲು ಮಲ್ಪೊಡ್ಚಿ ನಿಖಲು ಜೂಜಾಟ ಮಲ್ಪೊಡ್ಚಿ ಪಿಲಿ ಮಂಡ ನಿಖಲವೇನು ಬೇತನಕ್ಕೆ ಹೋಲಿಕೆ ಮಲ್ಪೊಡ್ಚಿ ಮಧ್ಯ ಮೇಲಿಲ್ಲ ಆಡೋಡು ಕೆಲವು ಬಚಾನ ಇತ್ತೇನ ಬಂಡ ಇತ್ತ ಪಿಲಿ ವೇಷದನೆ ಒಂಜಿ ಸೌಂಡ್ ಪಾರ್ದು ನಮ್ಮ ಇತ್ತ ಮದ್ರೆಂಗಿದ ಲೇಸಾದುಪ್ಪು ಒವ್ವೆ ಲೇಸಿಗಿತ್ತ ನಲ್ಪೇರ್ ಆಯ್ತ ಬಗ್ಗೆ ಪಿಲಿತ ಬಗ್ಗೆ ಐತ ಒಂದು ಬಾರ್ದು ಅಂಡ್ ಐಕ್ ರೀತಿ ನೀತಿ ಇತ್ತಿನಾಗಿ ಮಾತ್ರ ಐಕ್ ಎಡ್ಡೆನ್ ಬಂತೇನೆ ಒಂದ ಕೆಲವರು ಅಮಲ್ ಪದ್ಧತಿ ತೆಗೆದುಕೊಂಡು ಪಿಲಿ ನಲ್ಪುನು ಅವು ಪೂರ ಎನ್ನ ಪ್ರಕಾರಡು ತಪ್ಪು ದಯಕೊಂಡ ಸಂಪ್ರದಾಯ ಬಂತ ಐಕ್ಲ ಉಂಡು ಪಿಲಿ ಅವು ಇತ್ತ ಏನ ಬಂಡ ನಮ್ಮ ಒಂಜಿ ಇತ್ತ ಪಿಲಿ ಪಾಡುವತೆ ಐಕ್ ವೃತ್ತಟ್ ಉಪ್ಪೇರು ಕೆಲವೇರು ಪನ್ಪಿನ ಒಂಜಿ ಸಂಪ್ರದಾಯ ನಮ್ಮ ಉಡುಪಿಡು ಉಂಡು ಕೆಲವು ಕಡೆ ಟೆಂಚ ಬಂಡ ಇತ್ತ ಮಧು ಮಾಂಸ ಪೂರಗೆ ತಂದ ಉಪ್ಪೇರು ಪನ್ಪಿನ ಒಂಜಿ ಭಿನ್ನಾಭಿಪ್ರಾಯ ಬೈದನ್ ನಮ್ಮ ಉಡುಪಿಡು ಐತ ಬಗ್ಗೆ ಪಾತೆರನ್ನ ಸಂಪ್ರದಾಯ ಕಡು ಋತೊಟುಕುಲ್ಲೊಂದು ಒಂಜಿ ಪೊತ್ತುಡು ಯಾನ್ಲ ಒಂಜಿ 25 ವರ್ಷ ಪಿಲಿ ಪಾಡ್ತೀನಿ 25 ವರ್ಷ ಮಾತ್ರ ಪನ್ಪಿನಿ ಲೈಕ್ ಮಂಡ ಐಟ್ ಈ ಮೆರವಣಿಗೆ ಹೋಗೋ ಲೆಕ್ಕ ಬಾಡುಜಿ ಎಲ್ಲ ವರ್ಷ 25 ವರ್ಷ ಮಟ್ಟಿಗೆ ಪಿಲಿ ಪಾಡ್ತೇನೆ ಯಾನ್ ಎಂಜ ಬಸಂದು ಬಂದ 42 ಮಟ್ಟಿನ ಋತುಗುಲ್ಲುದು ಪಕ್ಕ ಎನ್ನ ಏನತ್ತನಲ್ಲ ಭೋಜನ ಪೂರ ಪಿಲಿಗೆತ್ತದ್ದು ಬೈಯಾಡು ಪೂರ ರಂಗು ಪೂರ ಗೆತ್ತಾಯಿ ಬಕ್ಕ ಎನ್ನ
ಮುಟ್ಟಿನವರ ಮಧುಮಾಂಸದ ಭತ್ತದ ವಿಚಾರ ಅವ್ರದ್ದು ಮತ್ತೆ ಏನು ತರಕಾರಿ ವೆಜ್ ಇರುತ್ತೆ ಯಾರ ಮಕ್ಕ ರಂಗು ಬಾಡ್ನಲ್ಲ ರಂಗು ಬಾಡ್ನ ಕೊಡ್ತಿರಲ್ಲ ಏನು ಉಪವಾಸಗಳು ಅಂತೀನಿ ಆ ರೀತಿ ಮನದಾನಿ ಪಿಲಿ ಗುಡಿ ಭಕ್ತಿಯನ್ನು ಬಂದಿಗೆ ಸೇವನೆ ಮಾಡ್ಕೊಂತೀನಿ ಎನ್ನ ಅಭಿಪ್ರಾಯ ವೇತಕಲೆಯನ್ನು ಗೊತ್ತಿಚ್ಚಿ ನಮಕ್ಕೆ ಹಿರಿಯಕಲೆಲ್ಲ ಬಂದು ಮಲ್ತನೇ ಎಡ್ಡೆಗೆ ಐಟೆಂಟ್ ಫಲ ಸಿಗಿದ್ರು ಒಂಜಿ ಪೊರ್ತುಡು ಎನ್ನ ಜೀವನ ಬೋಪಿನ ಇತ್ತು ಅವು ಇಂಚ ಇರೆಗ್ ಒಂದು ಅಭಿಪ್ರಾಯ ಇಂಚ ಪುಟ್ಟಿನಿ ಪಂಡ ಇರ್ನ ಜೀವ ಬೋಪಿನಲ್ಲ ಕೈತನ್ನು ಬಂದು ಪಂಡಾರ ಕಾರ್ ಎನ್ನ ಪೊಸು ಒಂಜಿ ಕುಡಂಗ್ ನೆಟ್ಟು ಅವೆಲ್ಲ ಶನಿ ಗ್ರಾಚಾರ ಬಂದು ಕರಿಯೋ ಅಥವಾ ಎನ್ನ ಗ್ರಾಚಾರ ಸಮರ್ಪರಲ್ಲಿ ಆ ಪೊರ್ತುಡು ಡಾಕ್ಟ್ರೇ ಬಂದಿತ್ತೇರು ನಿನ್ನ ಕಾರಿಗೆ ಇಪ್ಪಡೆ ಹಾಕುದು ಇಂಕ ಯಾನ್ ನಂಬಿದ ಸತ್ಯಲ್ಲ ಯಾನ್ ಈ ಕೋರ್ಸ್ ಪಿಲಿ ಬಾರ್ದಿನ ಯಾನ್ ನಂಬಿದ ಅಂಚಿದ ಈ ಜಾಗ ಪಿಲಿ ಮಾಡುವಂತೆ ಈ ಕೋರ್ಸ್ ಪಿಲಿ ಮಾಡುವಂತ ನೀರು ಮೂಲೆ ಇತ್ತ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಬಾಡಿ ಪಿಲಿ ಬಾಡಂತಿನ ತುಂಬಾ ಎಂಕಲ ಒಬ್ಬರ ಉಜ್ಜಿ ಫ್ರೆಂಡ್ಸ್ ಲೆಕ್ಕ ಅವಳ ಎಂಕಲ ಟೀಮ್ ಲೆಕ್ಕ ಓಲವು ಒಬ್ಬರ ಉಜ್ಜಿ ಫ್ರೆಂಡ್ಸ್ ನಮ್ಮ ಕೊರಂಗ್ರಬಾಡಿ ನಮ್ಮ ಪಿಲಿ ಮೇಯ್ತ ಮಿತ್ತು ಬರ್ಪಿನ್ ಮಂತ್ ಐತ ಬಗ್ಗೆ ಒಂಜಿ ಪಾತ್ರ ಪಿಲಿ ಮೇಯ್ತ ಮಿತ್ತು ಬರ್ಪಿನೆ ಇಜ್ಜಿಡ ನಮಕೊಂಜಿ ಆಕರ್ಷಣೆ ಆಪಿನೆ ಬಂದು ಉಡುಪಿದಾಗ ಪಿಲ್ಲಿ ಅವಡು ಆ ದೇವರೆಲ್ಲ ಮೇತ ಮಿತ್ತು ಬರ್ಪಿನ ಪಿಲ್ಲಿ ಆಯ್ತು ಒಂದು ಗಾಲಿ ಹೊತ್ತು ಹೋಗ್ತಾನೆ ಇದೊಂದು ತೆಡಿಲು ಹೊತ್ತನಿಂದ ಅಂಡ ತೆಡಿಲು ಹಾಕೊಂಡಿಂದ ಅಂಡ ಒಂದು ಮರಕ್ಕೆ ತೆಡಿಲು ಹಾಕೊಂಡಿಂದ ಅಂಡ ಸೈತ್ಯ ಹೋಗ್ತು ಅಂದ್ರೆ ದೇವರ ನಮ್ಮ ಮೇಲೆ ಹೊತ್ತರ ನಮ್ಮ ಮನುಷ್ಯ ಉಪ್ಪೆರಡಿ ಉಪ್ಪೆರೆಗೆ ಹೆಚ್ಚಿನ ಅವು ತೆಡಿಲ್ಲ ದೇವರ ನಂಚನೆ ಒಂದು ಶಕ್ತಿ ಅವು ದೇವರ ಬತ್ತ ನಮಗೆ ಗಾಳಿ ಬೀಜವನು ಅರ್ಧ ಅಂಶ ಗಾಳಿ ಬೀಜವನು ಆ ಗಾಳಿಯಿಂದ ಮಂಚೂರು ಮುಂದಾಕಿ ಆಕರ್ಷಣೆ ಸಿಕ್ಕಿರು ಅನ್ನೇರು ಆರ್ಲ ಪಂಡೇರು ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಬಾಡಿ ಬಂಡ ನೆನಪಾಪಿನಿ ರಕ್ಷಿ ಶೆಟ್ಟಿ ಬಂದು ಅರ್ನ ಕೊಡುಗೆ ಎಂಚ ಉಂಡು ಮೂಲು ಅರ್ನ ಕೊಡುಗೆ ಬಂದ್ರೆ ಬಂದಿಲ್ಲ 6 ಇಂಚ ಬರ್ತಿದ್ದೆ 4 ಜನ ಅಗಲೇ ಅಗಲೇ ದೈವ ಭಕ್ತಿ ಅಂತ ಉಂಡು ಅಗಲಿ ಬರ್ತೀನಿ ಏರ್ಲ ಉಪ್ಪನ್ನ ಕೊಟ್ಟು ಬರ್ತೇವೆ ಅಡ್ಡ ಹೋಗ್ತೇವೆ ಅಗಲೇ ಬಂದು ಹೆಂಗಿ ದೇವರಿಂದ ಬರ್ತೀನಿ ಎಂಗಲೇ ಅಭಿಮಾನ ಎಂಗಲದು ಒಂದು ಅಭಿಮಾನ ಅಗಲಪ್ಪು ಅವ್ನು ಅಗಲೆಲ್ಲ ದೂರ ಅಗಲ ದೇವರೇ ಅಭಿಮಾನ ಇಲ್ಲ ಅವ್ನು ಅಗಲೇ ದೂರ ಮೂಲ ಅಗಲ ಮಿತ್ರ ಯಾರು ಮಲ್ಲ ದೇವರನ್ನೇ ದುಡ್ಡು ಮಲ್ಲ ಅವರಿಗೆ ಬಂದು ಒಂದು ಕೊಟ್ಟರು ಹೊತ್ತು ಹೋಗ್ತಾರೆ ಏರ್ಲ ಉಪ್ಪನ ಬರ್ತೀವಿ ಅಡ್ಡ ಹೋಗ್ತೇವೆ ಅಡ್ಡ ದೇವರಂತ ಅಡ್ಡ ಹೋಗ್ಯಾರು ಎಂತೆಲ್ಲ ಈ ಜಾಗ ಬರ್ತದೆ ಜವನ ಎರಡ ಬತ್ತು ಗೊತ್ತಿದ್ದು ಕರೆಲ್ಲ ಕೊಡ್ತೇವೆ ಕರೆ ಕೊಡ್ತೀವಿ ಇಂಚು ಬತ್ತು ಗೊತ್ತೆ ದೇವರಿಗೆ ಒಂದು ಎಣ್ಣದಲ್ಲ ಎಣ್ಣ ಬೇಲೆ ಅಲ್ಲ ಕೈ ಮುಗಿ ಪ್ರಾರ್ಥನೆ ಅಂತ ಬಂತೇವೆ ಕರ್ನಾಟಕಕ್ಕೆ ಎಂಕಲಿಗೆ ಮಸ್ತ್ ಉಂಟು ಚಿತ್ರರಂಗ ಅವಕಾಶ ಕೊಡ್ತಿಲ್ಲ ಆರಿ ಈ ಟೀಮಿಗೆ ಎತ್ತಬಹುದು ಚಿತ್ರರಂಗ ಅವಕಾಶ ಕೊಡ್ತು ಅಲ್ಟರ್ಡ್ ಅವಕಾಶ ಆದ ಎಂಕಲಿಗೆ ಈ ಜವನಿಯರಿಗೆ ಚೆನ್ನೈಗೆ ಅವಕಾಶ ಕೊಡ್ತೇವೆ ಸರಿ ಉಳಿದವರು ಕಂಟೆಂಟ್ ಸೈಡ್ ಮಸ್ತ್ ಜೂನಿಯರ್ ಬೆಂಗಳೂರಿಗೆ ಚಿತ್ರರಂಗ ಮಸ್ತ್ ಕೊಡ್ಲಿರ್ತೇವೆ ಜವನಿಯರು ಹೋಗಿಲ್ಲ ದೇವರನ್ನ ದಯವಿಟ್ಟು ದೇವರ ಕಡಬಹುದು ಎಂಗ್ಲ ಅದು ಒಲ್ಪದ ಬಂದ್ತಾರೆ ಒಲ್ಪದ ನೀರು ಬರೋದು ಒಲ್ಪದ ನುಪ್ಪದ ಋಣವಂಡ ಬಂದ್ಪಿನ ಅವು ದೇವರ್ಲಿತ ಮೂರ್ತಿ ನಮ್ಮ ಮುಲ್ತಾನೆ ಇನ ಕೆಮ್ಮಂದಾರು ರಾಕೇಶ್ ಪೂಜಾರಿ ಅರ್ನ ಬಗ್ಗೆ ಒಂಜಿ ಪಾತ್ರ ಪಂಡ ದೇವಿಗ್ ಬಂಡ ಯಾನಿತ್ತ ದಾಯಗ್ ಪಂಡೆ ಬಂಡ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಬಾಡಿ ದೊಟ್ಟುಗು ಆರು ಇತ್ತಿನಾರು ಅರ್ನ ಬಗ್ಗೆ ಒಂಜಿ ಪಾತ್ರ ಆರು ಕರೀದು ಗೋತೇರು ಆಯ್ತ ಬಗ್ಗೆ ರಾಕೇಶ್ ಪೂಜಾರ್ಲ ಬಂದ್ಪಿನಿಂದ ಅಂಡ ದೇವೇರು ಅರೆನು ಅರ್ನ ಪಾದ ತೊಂಡಿಂದ ಲೀ ಕೊಡ್ತೇವೆ ಅರೆನ್ ಎಂಕಲ್ ವ್ಯಾಪಕಲ ಮದ ಪೆರಜ್ಜಿ ಮಸ್ತ್ ಜನ ಬಂದು ಪೇರು ಆಗಲು 6 3 ಈ ಕೊರಂಕ್ರಬಾಡಿ ಟೀಮ್ದಾಗ ಅಂದ ಕೊರಂಕ್ರಬಾಡಿ ಟೀಮ್ದ ದೈವ ಭಕ್ತಿ ಬರುವಂತಿನ ಮಿತ್ತ ಸಾನ ಕುಲ್ಲದಿನೇ ದೇವೇರು ದೇವೆ 6 ನಂಬುದ ಕುಲ್ಲ ದೇವೇರು ಅರ್ನ ಇಲ್ಲ ಮನೆ ಮಂಚುಡುತ್ತ ಸತ್ಯ ಅಡೆ ಮುಂಟ ಕೊನೆತೆ ಅರ್ನ ಇದ ಮುಂಟ ಋಣ 6 ಸಣ್ಣ ಮಾಡ್ತಾರೆ ಅರ್ನ ಕಲೆ ಏನ ಮೂರು ಗುಡಿಯೇರು ನಮ್ಮ ಉಪ್ಪ ಮುಟ್ಟಗ ಅರ್ನ ಯಾಪಲ್ಲ ನೆನಪು ಅಂತಿದ್ದ ಈ ಕಲೆ ತಿದ್ದು ಹೋಗ್ತೇವೆ ಅರ್ನೊಂದು ಅವನಿ ದೇವರನ್ನ ಋಣ ಅಂತ ಬನ್ನೋಲಿ ನಮಗೆ ಅರ್ನ ರಾಕೇಶ್ ಪೂಜಾರ ಮಂತ್ರ ದಾಲಜ್ಜಿ 6 ವರ್ಷದಿಂದಾಗ ನಿಖಲ ಈ ಜಾಗ ಬರ್ತಿ ಎಡ್ಡೆ ಆತ ದೇವೇರು ಅರಡ ಏನಪ್ಪು ಮಲ್ಪಾರ ಆತದು ಮಲ್ಪವನ್ ಬೈದೇರು ನಮ್ಮ ದಾಲಜ್ಜಿ ನಮ್ಮ ಉಪ್ಪು 4 ದಿನ ಬದುಕು ಇಲ್ಲಿ ಇಟ್ಟಿನ ಮನುಷ್ಯ ಎಲ್ಲ ಹೋಯ್ತು ಈರ್ಲೆ ಅನ್ನಿಟ್ಟು ಇಲ್ಲಿ ಪಾತ್ರವನ್ನೆಲ್ಲ ಎಲ್ಲ ಉಳ್ಳನಕ್ಕೆ ಗೊತ್ತಿತ್ತು ದೇವೇರು ಯಾಪ ಮುಟ್ಟ ಬರೀತಾರ ಅದ ಮುಟ್ಟ ನಮ್ಮ ಉಪ್ಪುಗ ಎಡ್ಡೆಡು ಉಪ್ಪುಗ 4 ಜನಕ್ಕೆ ಒಂದ ನಂಜಿ ಬಂದಿನ ಮನುಷ್ಯದ ಉಪ್ಪುಂಡಿ 2 ಉಪ್ಪುಂಡಿನ ಆ ನಂಜಿನ ನಾವು ಒಂದು ದಿಂಗದ ನಾವು ಪಸಂದ ಉಡರೆ ಕಾಕೊಂಡು ಗುರ್ಸಿ ಆಚೆ ಬಂದು ಇವೇ ಟೀಮ್ದಾಗ್ಲ ಇನ್ನಿ ಬಿಟ್ಟು ಎಲ್ಲ ಎದುರು ತಿಕ್ಕಿನಿಂದ ಅಂತ తెలుసు ಉಪ್ಪುಗ ಎಲ್ಲ ಕೂಡ ತಿಕ್ಕು ಒಂದು ಗೊತ್ತಿದ್ದೀನಿ
ಆತೆ ಮುಗಿಪ್ಯಾನ್ ಕಾಂಪಿಟಿಷನ್ ಪನ್ಪಿನ ಒಂಜಿ ಯುಗ ಬೈದ್ ನಮ್ಮ ಉಡುಪಿಡ್ಲ ಐತ ಬಗ್ಗೆ ಪಂಡ ಇತ್ತ ಕಾಂಪಿಟಿಷನ್ ಆಯ ಮಿತ್ತು ಪೋಯಿ ಯಾನು ತಿತ್ತು ಬತ್ತೆ ಪನ್ಪಿನ ಒಂಜಿ ಭಿನ್ನಾಭಿಪ್ರಾಯ ಬರ್ಪಿನ ಸಾಧ್ಯತೆ ಉಂಡ ಇಜ್ಜ ಮಸ್ತ್ ಕಾಂಪಿಟೇಷನ್ ಬಂದ್ಬಿನ್ನಂಚಿತ್ತು ಅವೇನು ಕಲೆ ತಕ್ಕ ತೂವಂ ಬೇಡ ಭಿನ್ನ ಅಭಿಪ್ರಾಯ ಪಲ ಬರ್ಪುಚ್ಚಿ ಕಲೆಯನ್ನು ವ್ಯವಹಾರ ತಕ್ಕ ತೂವರೆ ಬೆಲ್ಲಿ ಊರಾಗಲಿ ಏರಾಗಲಿ ಯಾರು ಮನ್ಪಿನಿತ್ತೆ ಒರಿ ಒಂದು ಸ್ಟೇಜ್ ಪ್ರೈಸ್ ಗೆತ್ತೊಂಡೆ ಪಂಡೇಡ ಆ ಪ್ರೈಸ್ ಗೆತ್ತೊಂಡೆ ನಮ್ಮ ಊರ್ದೇನು ಉಡುಪಿದೇನು ಗೆತ್ತೇನು ಅವೇ ನಮ್ಮ ಒಪ್ಪು ಕುಡೇರಿಗೆ ಗೊತ್ತ ಸೆಕೆಂಡ್ ಗೆತ್ತೊಂಡ ಆಯ್ನೆ ನಮ್ಮ ಊರ್ದೇನು ನಮ್ಮದಾದ ತಪ್ಪಾದ ನಾವು ನಮ್ಮ ನಾಡುಗ ನಮ್ಮ ದುಮ್ಮಿಗೆ ಸಮ ಮಾಡ್ತಾವ ಪೋಯಿ ದೇವಿ ಕೊರ್ಪಿನ ಹೊತ್ತು ಕೊರ್ಪೆ ನಮಕ್ ಹಿರಿಯ ನಮ್ಮ ಕುಡಿಯರ ನಂಜಿ ಕರ್ರೆ ನಮಗೇನ ತಿಕ್ಕೊಡು ನಮಗ್ ಇನ್ನು ಏತು ಬರೋಡು ಆಚೆ ನಂಗೆ ದೇವರು ಕೊರ್ಪಿ ಜಾಸ್ತಿ ಗೆತ್ತೊಂಡು ನಿಂದ ಅಂಡ ಕುಡಿಯರಿ ಬರ್ಪಿ ಹೋಯ್ತು ಮೊಸಂಬ ಕೂರ್ಚಿ ನಂಗೆ ಊರಗಳೆಲ್ಲ 9 ರೂಪಾಯಿ ಆಚೆ ಬರ್ಪಿ ಥ್ಯಾಂಕ್ಸ್ ಅಣ್ಣ ಮಸ್ತ್ ಇರ್ನ ಅಭಿಪ್ರಾಯ ಪಂಡಾರು ಎಂಕ್ಲನೊಟ್ಟು ಒಂಜಿ ಪನ್ನೊಂಡಾರು ಥ್ಯಾಂಕ್ಸ್ ನೊಟ್ಟು ಇತ್ತ ಉಳ್ಳೇರು ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರವಾಡಿದ ಮೇನ್ ಪಿಲಿ ಅಪ್ಪೆ ಪಿಲಿ ಆಯ್ನಂಚಿನ ಚೇತು ಶಂಕರಪುರ ಮೆರಡ ಮುಲ್ತ ಬಗ್ಗೆ ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರವಾಡಿ ವ್ಯಾಪಾರದ ಸ್ಟಾರ್ಟ್ ಅಂಡ್ ಬೊಕ್ಕ ನಮ್ಮ ಮುಲ್ತ ಕಲೆತ ಬಗ್ಗೆ ಒಂಜಿ ಪಲ್ಲೆನು ನಮಸ್ತೆ ಮಾತಾಡಗಲ ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಪಾಡಿ ಟೀಮ್ ದ ಮೂಲ ಉದ್ದೇಶವನ್ನ ಶ್ರೀ ನೀಲಕಂಠ ಮಹಾಬಬ್ಬು ಸ್ವಾಮಿ ದೇವರನ್ನ ಈ ಸನ್ನಿಧಾನೋಡು ಸಾಧಾರಣ 17 ವರ್ಷದಿಂಚಿ ಇವನಿ ಪೊರ್ಲುದ ಸೇವೆ ಮಂತದ್ದು ಪಿಲಿವೇಶ್ವರ ದೇವಣ್ಣ ನೆಟ್ ಖಾಲಿ ಪಿಲಿವೇಶನ್ ಮಾತ್ರ ನೆಟ್ ದೇವರಿಗೆ ಸಾಧಾರಣ ಪ್ರಭಾವಳಿ ಆದಿಪ್ಪು ಅತ್ತಂದ ಪೂರ ದೇವರಿಗೆ ಎಂಚಿನ ಜೀರ್ಣೋದ್ಧಾರ ಸಮಯಡು ಈ ಪಿಲಿವೇಶ ಪಾರ್ದು ಈ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಪಾಡಿದ ಟೀಮು ಪತ್ತೇರ್ನ ಸಾಕರೋಡು ಪೂರ ರೀತಿಯ ಈ ಒಂದು ದೇಣಿಗೆಯನ್ನು ಕೊಡ್ತಾನೆ ಒಪ್ಪಂದದ ಬಣ್ಣಗ ಈ ಸಾನ್ನಿಧ್ಯದ ಕೊರಗಜ್ಜ ದೇವರು ಅಂಜನೆ ಕಂಬಿಗಾರ ದೇವರು ಅಂಜನೆ ರಾವುಗುಳಿಗ ದೇವರು ಅಂಜನೆ ಚಾಮುಂಡಿ ದೇವರು ಅಂಜನೆ ಮಾತಾ ಪಂಜುಡಿ ದೇವರು ಪೂರ ದೈವ ದೇವರು ನೆಟ್ ಸಂಪೂರ್ಣವಾದ ಅನುಗ್ರಹ ಉಂಟು ಒಪ್ಪಂಜಿ ನಮ್ಮ ಗ್ರಾಮದ ಮಹಿಷಮಾರ್ದಿನ ದೇವರು ಅಂಜನೆ ವಿಷ್ಣುಮೂರ್ತಿ ದೇವರು ಅಂಜನೆ ಒಟ್ಟು ಶ್ರೀಕೃಷ್ಣ ದೇವರನ್ನ ಸನ್ನಿಧಾನದ ಕೈತಲ್ಯಪ್ಪನಂಚಿನ ಶ್ರೀ ನೀಲಕಂಠ ಮಹಾಬಬ್ಬು ಸ್ವಾಮಿ ಬಂದು ಒಂದೊಂಜಿ ಪುರಾತನವಾದ ಒಂಜಿ ಕಲೆ ಮತ್ತೆ ಈ ದೇವರ ಏನ ಕಾರ್ಯಕ್ರಮ ಮುಲ್ಪ ಅನಾದಿ ಕಾಲದ నుంచి ಬಲ್ತನ್ಬೋದು ಅಂಚನೆ 17 ವರ್ಷದ ದಿಂಚಿಲ ಈ ಒಂಜಿ ಪಿಲಿತ ಸೇವೆ ಏನೊಂಡ ಈ ಮನ್ನಡು ಮಲ್ತದ್ದು ಮಾತೆರೆಗ್ಲ ಒಂದು ಒಂಜಿ ಪೂರಕವಾದ ಉಂಟು ದೇಪಣ್ಣ ಕೊಂಚ ದೇವೇರ್ನ ಒಂಜಿ ಸಾನ್ನಿಧ್ಯ ದೈಕ್ ಅವಾರ್ಡ್ ಅದನ್ನ 4 ಜನಕ್ಕೆ ಹೆಲ್ಪ್ ಮಲ್ಪನೋಡು ಅಂಚಾದ ಈ ಸಾನ್ನಿಧ್ಯ ಇದ ಮುಟ್ಟ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಪಾಡಿ ಪಂಪಿನ ಪಿಲಿವೇಶ ಇನ್ನಿಕ್ಲ ನಡತೊಂದು ಅನ್ನ ಈ ಏತು ವರ್ಷದಿಂಚಿ ಮೂಲು ಪಿಲಿ ಪಾಡೋದ್ರ ಅಂಚನೆ ಏತು ವರ್ಷ ಬೇತೆಗಡ ಎಟ್ಲ ಪಾಡ್ದಾರ ಅವ ಎನ್ನ ಸಾಧಾರಣ ಮುಲ್ಪ ಒಂಜಿ ಸಾಧಾರಣ 11-12 ವರ್ಷ ಮುಟ್ಟ ಮುಲ್ಪ 10 ವರ್ಷ ಮುಟ್ಟ ಮತ್ತನು ಕೈತಲ್ಲಿ ಅವೇರ್ದು ಮ್ಯಾನ್ ಸಾಧಾರಣ 4ನೇ ಕ್ಲಾಸ್ ಪಿಲಿವೇಶದ ಸೇವೆ ಮಾಡ್ತದಲ್ಲ ಮೂಲತವಾದ ಎಂಕ್ಲ ಪಡುಬಿದ್ರಿ ಬಾಲಗಣಪತಿ ದೇವಸ್ಥಾನ ಮಸ್ತ್ ವರ್ಷ ಸೇವೆ ಮಾಡ್ತದ ಅಲ್ದ್ರ ಬೊಕ್ಕ ನಮ್ಮ ಮುಲ್ಪ ಪೆರಡೂರು ಅನಂತ ಪದ್ಮನಾಭ ದೇವಸ್ಥಾನ ಮಸ್ತ್ ವರ್ಷದ ಸೇವೆ ಮಾಡ್ದ ಕಿಂಜಿಂಡಿ ಅಲ್ದ್ರ ಪಕ್ಕ ಈ ನಮ್ಮ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರಪಾಡಿದ ಟೀಮ್ ಬತ್ತ ಅಲ್ದ್ರ ಪಕ್ಕ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಬಂದು ಅವಳ ಬಾರಿ ಕಾರ್ಣಿಕದ ಪುಗಾರಿಕೆದ ತಂಡ ಅಲ್ದ್ರ ಪಕ್ಕ ನಮ್ಮ ಯುವ ಬ್ರಹ್ಮರ ಬಂದು ಅವಳ ಒಂಜಿ ಬಾರಿ ಪುಗಾರಿಕೆದ ತಂಡ ಅಂಚನೆ ಒಲ್ಪ ಓವೇ ಒಂಜಿ ಜೀರ್ಣೋದ್ಧಾರ ರಿಪ್ಪಡು ಅತ್ತನ್ನ ದೇವದೇವರನ್ನ ಒಂಜಿ ಓವಣಲ್ಲ ಸಾನ್ನಿಧ್ಯ ಅತ್ತನ್ನ ಬೇತೆಗಲೆಗೆ ಒಂಜಿ ಹೆಲ್ಪ್ ಮಲ್ಪ ಅಂಚನೆ ಕಡಪಡಿದ ಗರಡಿದ ಜೀರ್ಣೋದ್ಧಾರ ಐಕ್ಲ ಪಿಲಿವೇಶ ಬರ್ದಿತ್ತ ಅಲ್ದ್ರ ಪಕ್ಕ ಬೆಲ್ಕಲೆ ದೈಕ್ ಅವಲ್ತಲ ಒಂಜಿ ಒಂದು ದೇವರ ಸೇವೆಗೋಸ್ಕರ ಪಿಲಿ ಬರ್ದಿತ್ತ ದೇಪಣ್ಣಗ ಒಂದೊಂದು ದೇವರ ಸೇವೆ ನೆಟ್ಟದಲ್ಲ ಆಡಂಬರ ಮಲ್ತದ್ದು ದೊಡ್ಡ ಮಲ್ಪುನು ಅತ್ತಂದ ನೆಟ್ಟ ಒಂಜಿ ಪ್ಯಾಷನ್ ಬಂದಿಜಿ ಒಂದೊಂಜಿ ದೇವರ ಸೇವೆ ಬಂದು ಎಂದಿದ್ನಾಗ ದೇವರ ಸೇವೆ ಅಂಚನೆ ಒಂದೊಂಜಿ ಖುಷಿಗೋಸ್ಕರ ಪಾಟ್ನಾಗಲೇ ಖುಷಿಗೋಸ್ಕರ ಜಾನಪದ ಬಂದ ಜಾನಪದ ಉಡುಪಿದ ಪಿಲಿತ ಪರಂಪರೆ ಆಯ್ತು ಇನ್ನಲ್ಲೇ ಪೂರ ಸಾಧಾರಣ 70 ವರ್ಷದಿಂದ ದುಂಬುರ್ದಿಂಚಿ ಬೈದಿನ ಇತ್ತೆ ಒಂಚೂರು ಚೇಂಜಸ್ ಆತನು ಪರವಂತೆ ಆಧುನಿಕ ಪೂರಂತೆ ಚೇಂಜಸ್ ಆತನು ಅಂಚ ಅದು ಪಿಲಿವೇಶ ಬಂದ್ಬಿಟ್ಟು ಉಡುಪಿದ ಪರಂಪರೆ ಪಿಲಿವೇಶ ಬಾರಿ ಪುರ್ಲಿ ಇತ್ತ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಕ್ರವಾಡಿ ಈ ಸಲ ಅಷ್ಟಮಿಗೆ ಏತು ದಿನ ಪಾಡೊಂದುಲ್ಲರು 2 ದಿನ ವರ್ಷಲ ಈ ಸರ್ತಿ ಬಣ್ಣ ಒಂದು ಅಷ್ಟಮಿ ಒಂಚೂರು ಪಿರ ಅಂಚಿಂಚಾದ ಅಂಚಾದ ಸಮಸ್ಯೆ ಅದು ಸೇಮ್ ಡೇಟ್ ಅವಿ ಇನ್ನಿಲ್ಲ ಎಲ್ಲೆಲ್ಲ ಎಂಕಲೈತೆ ಎಲ್ಲ 2 ದಿನ ಒಂದು ಪಿಲಿವೇಶ ಐಟ್ ಎಂಕಲ್ 3 ಸ್ಟೇಜಿಗೆ ಈ ಸರ್ತಿ ಕಾಂಪಿಟೇಷನ್ ಬಂದಿಲ್ಲ ಒಂಜಿ ಮಲ್ಪೆಗ್ ಅಂಚನೆ ಬೊಕ್ಕೊಂಜಿ ನಮ್ಮ ಉಡುಪಿಡ್ ಬೊಕ್ಕೊಂಜಿ ಕುಂಜಿಬೆಟ್ಟೆಡ್ ಮೂಜಿಗಡೆಟ್ ಅಂಚ ಎಂಕಲ್ ದಾದ ಮೂಲ ಕಲ್ತದಿನ ಪ್ರತಿಭೆನ ಎಂಕಲ್ ಜನಕುಲ್ನ ದುಂಬುದೀತ ದುಂಬುದಿನ ಅಲ್ಪ ಜಡ್ಜಸ್ ನಾಗಲಿ ಏರುಲ್ಲೇರ ಎಂಕಲ್ ಬಂದಿನ ಪ್ರತಿಭೆ ಖುಷಿ ಅಣ್ಣನ ಜಡ್ಜಸ್ ನಾಗಲಿಗೆ ಐಕ್ ಮಾರ್ಕ್ ಕೊಡ್ದು ಎಂಕಲಿಗೆ ನಂಬರ್ ಪುನೈಟ್
ಇತ್ತು ದಾದ ಬಂಡ ನಮ್ಮ ಉಡುಪಿದ ಸಾಂಪ್ರದಾಯಿಕ ಪಿಲಿಟ್ ಅಪ್ಪೆ ಪಿಲಿ ಪಂಡ ಚೇತು ಶಂಕರಪುರ ಒಂದ್ ಪನ್ಪೇರು ಅಂಚದಾಲಿಜ್ಜಿ ದೇಪಣ್ಣಗ ಎಂಕ್ಲು ದೇಪಣ್ಣಗ ಪಿಲಿವೇಶನ್ ಅವನ್ನಿ ಎಂಕ್ಲು ಒಂಜಿ ದೇವೇರು ಪಂದ್ಯನ್ನದ ಈ ಇತ್ತ ಯಾನಿತ್ತ ಇಂಚ ಉಪ್ಪುನ ಇಕ್ಲ ನಮ್ಮ ಪಿಲಿವೇಶ ಪಾಡುನ ತಗಲ ಅದಕ್ಕೊಂಜಿ ಪಿಲಿತ್ತ ಒಂಜಿ ಭಾವನೆ ಬೇತೆಪ್ಪು ದೇಪಣ್ಣಗ ಈ ಜೋಕುಲ್ನೊಟ್ಟು ಈ ಅಪ್ಪೆ ಪಿಲಿ ಆದ ಒಂಜಿ ಇತ್ತ ಒಂಜಿ ಏನ ಒಂದ್ ಮಲ್ಪೆರಪ್ಪುನ ಒಂಜಿ ಗೇಮ್ ಉಪ್ಪುನ ಆ ಗೇಮ್ ಜೋಕ್ಲೇನ ಒಂಜಿ ಗೇಮ್ ಗೊಬ್ಬಾದು ಆ ಜನಕುಲಿಗೆ ಮನೋರಂಜನೆ ಮಲ್ಪಾದು ಅವಲಂಜಿ ಕೊಲ್ಪನೆ ಒಂಜಿ ಆ ಅಪ್ಪೆ ಪಿಲಿ ಸ್ಥಾನ ಎಂಕ್ಲಿಗೆ ಗೆತ್ತೊಂದು ಐಕ್ ಪೂರ ಮಂಡೆ ಬೀಲ ಅವೇರಿ ಪೂರ ಕ್ರಮಬದ್ಧವಾದ ಮಲ್ತದು ಜೋಕ್ಲಿಗೆ ನಲ್ಪನ ಒಂಜಿ ಅವೊಂಜಿ ಮಟ್ಟ ಎನ್ನಾರ್ದಲ ಮಾತು ಎತ್ತೇತೋ ಹಿರಿಯರ್ನಗಳು ಎಂಕ್ಲು ಕೂಡ ಅಕಲ ಮಾರ್ಗದರ್ಶನ ಎಂಕ್ಲು ಕಲ್ದಿನಕಲು ದೇಪಣ್ಣಗ ಇತ್ತದ ನೆಟ್ಟಿದ್ದೇನ ಪಣ್ಣಗ ಕೆಲವೊಂದು ನಶಿಸಿದ್ ಬೇಕು ಅವೇನು ನಶಿಸಿದರೆ ಪುಟ್ರೆ ಬಲ್ಲಿ ಬಂದ ಉದ್ದೇಶಕ್ಕೋಸ್ಕರ ಎಂಕಲ ದೇವರು ಆ ದೇವರು ಅಂದಿನ ಮಾತ ಶಕ್ತಿ ಎಂಕಲ್ ಎದ ಮುಟ್ಟ ಆರೋಗ್ಯ ಕೊರ್ಪೆರ ಅದ ಮುಟ್ಟ ಎಂಕಲೆಗೆ ಈ ಪಿಲಿವೇಶ ಪನ್ಪಿನ ಉಸಿರುಡು ಎಂಕಲ್ ಉಂಡು ಕಲೆ ಜಾನಪದ ಕಲೆನ ಎಂಕಲ್ ಉರಿಪುವಂದುಲ್ಲ ನೆತ್ತ ಮಿತ್ತ ಮಾತೆರೆಗಳ ಜನಪ್ರಿಯಗಳ ಎಡ್ಡೆ ಅವಳು ಬಂದು ಕೇಳು ಥ್ಯಾಂಕ್ಸ್ ಚೇತು ಅಣ್ಣ ಇರ್ನ ಟೈಮ್ ಅನ್ಕೋರ್ನೆ ಧನ್ಯವಾದ.